ತರೆ ತಗ್ಗ ಒಂದು ಗ್ರಾಮ ದೈವದ ಕತ್ತಲದ ಬಾಮುಗು ತರೆ ತಗ್ಗ ಒಂದು ಕುಟುಂಬದ ನಾಗದೇವರ ಆಧಾರ ಕುಟುಂಬ ಸರ್ವ ಕುಟುಂಬದ ದೈವದ ಆ ಸರ್ವಸತ್ಯಗಳ ತರೆ ತಗ್ಗ ಒಂದು ಧರ್ಮಗು ಧರ್ಮ ದೇವತೆ, ಕಪಟಗು ಕಲ್ಲುಟ್ಟಿ, ಪೊರ್ಲುಗು ಪೊಸಭೂತ, ಮರ್ಲುಗು ಮಯಂತಿ, ಸೂಕು ಸೂಕತ್ತಿರಿ, ಮುಂಕುದ ಮುತ್ತಿಸನ ಕೈತ ಕಾಜಿಕೊಂಡೆ ಒಟ್ಟು ಪತ್ತಿನ ಒತ್ತೇಶ್ವರಿ ಬಂದು ಹಲವಾರು ಕಡೆ ಕೆಲವಾರು ಪುರಪುಂದಿ ಒಂದು ಬೈದಿನ ಅಪ್ಪೆ ಮಂತ್ರ ದೇವತೆಗೆ ಭಕ್ತಿದ ಪ್ರಾರ್ಥನೆ. ಇದು ಕಾಲಾದಿ ಪೋಂಡು ವರ್ಷಾದಿ ಬತ್ತನು ವರ್ಷಾದಿ ಪೋದು ಕಾಲಾದಿ ಬಣ್ಣಗ ಕಾಲಾದಿದ ಕಟ್ಟು ವರ್ಷಾದ ಮೆಚ್ಚಿದು. ಒರುವರ ಬಾಲ್ಯ ರೂಪಡು ಬೊಲ್ಲಿಡು ಬೊಲ್ಪು ಬಂಗಾರೋಡು ಸಿಂಗಾರ ಮಂತೊಂದು ಒಂಜಿ ಕೊಂಡ ಪೇರು ಒಂಜಿ ಗಗ್ಗರ ಸೇವೆ ಈ ಮಣ್ಣುಡು ಕೊರಡು ಪಂದು ನಿನ್ನ ಪಾಪದ ಸಂಸಾರ ದೀಪ ಏರು ದಿನವ. ಈ ಪವಿತ್ರವಾಯಿನ ಸೂರ್ಯಾಸ್ತ ಗೋತೋಡು ಮೂರ್ತೋಡು ನಿನ್ನ ನಟದ ಮಾನ್ಯನು ಲೆಪ್ಪುಟ ಏರು ಮುಜಿ ತಕ್ಕ ದೌಷಧೆಣ್ಣ ಕೊರ್ಪ ಏರು ಜಲ ಸುದ್ದಿ ಮನ್ಪ ಏರು ನಿನ್ನ ಸಂಸಾರ ತಗೆ ತಂಗಡಿ ನೆಗ್ಗಿ ಪಲಯೆ ಸಮ್ಮಾಲರ್ವತೆ ಏಕಾರಾಶಿದ ಕುಟುಂಬ ಏಕಾರಾಶಿಯ ಒಂದು ಗಿಂಡೆದ ನೀರ್ಲ ಪುಂಡಿದ ಪುಪ್ಪಣ ಮತ್ತು ಮುಕ್ಕಾಲು ಮುಜಿಗಳಿಗೆ ಉಂಡು ಮನ್ಪುನ ಪೊರ್ತು ಅಪಗಾ ಮುಕ್ಕಾಲು ಮುಜಿಗಳಿಗೆ ಉಂಡು ಮನ್ಪುನ ಪೊರ್ತು ಜಪ್ರಾಯರ್ ಬಾಲ್ ಬಂಡಾರ ಕೊರ್ಪಾಯರನ್ನೇ ಮೀಪಾಯಿ ನೀರು ಮನ್ಪಾಯಿ ನೀರ ಗೋಪಾಯಿ ಗಗ್ಗರು ಅನೇಕ ತರದ ಹೆಚ್ಚಿ ಕಮ್ಮಿ ತಪ್ಪಿಪ್ಪು ಅಂಜೆ ತಪ್ಪಿತ್ತಿನ ಒಪ್ಪು ಮಂತನೆ ಪಾಪನು ಪಾವನ ಮಂತನೆ ಅಧರ್ಮನು ಅಲಿಪ್ಪರೆ ಧರ್ಮನು ಒರಿಪ್ಪರೆ ಯಾನ್ ಪನ್ಪುನ ಪಾರಿ ಚೆನ್ನ ಪೂರಿ ನೋಂಪುನ ಪಾರಿ ಮಂತಲ వెంకాయ కుంటాల జంతు కుంటాల మంతు మంత్ర పారిమంత్రు బడకాయ మధ్య పారిమంత్రు పారంత్రు పారంత్రు మంగళ పారంత్రు పాండుగుట్టం పారంత్రు ఎట్టుటం పారంత్రు కోజలం పారంత్రు ఎరి ఆరాధ్య బుద్ధి రాజ్య బన్న గ్రామ గ్రామ దేవర మనుషులు వందన మంత్రి గ్రామ దేవర రత్తలు గ్రామ ఊతల దగ్ధ ఉంది జాతి బన్నగ మన్ను గుట్ట పూరి లేగన్న పారంతుల నాలుగు తుట గ్రామ పారంతు రడ్డి లగన్న పారంతు బడి గత్తల గత్త ఉడమ పారంతు ఆకాశ గుండ భూమి దాల భూమి గుండ మన చెరల మన చేత